ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಮಾನ್ವಿ ಲಾಕ್ಸ್. ಫ್ರೆಂಡ್ಸ್, ಇದು ಪೊಂಗಾರದಿರೆ ಬಾಲೆಗ್ ಶೀತ ಹತ್ತನು ಅಂಚ ಗಂಜಿ ಹೋಮ್ ರೆಮಿಡಿ ಮನ್ಪುಗಾಂದು ಇದು ಶೀತ ತರಬೇರೆ ಮತ್ತು ಇತ್ತೆಲ್ಲ ಇದು ತರೆಗ್ ಪಾಡ್ನೆಡ್ಡೆ ಅಂಚೆನ ಇತ್ತೆ ಕಲ್ಲಡು ಗುದ್ದೊಂದುಲ್ಲೆ ಇತ್ತ ರಸದೆತ್ತದು ಕೊದಿಪಾದ ಉಗುರು ಬೆಚ್ಚೊಪ್ಪುನಗಣೆ ತರೆಗ್ ಪಾಡೋಡು ಯಾನು ಒಂತೆ ತಿಕ್ಕನೆ ತಪ್ಪು ಅಂಚದು ಒಂತೆ ಆಂಡು ಅಂಚ ನೆಟ್ ಪಾಡ್ದು ಕೊದಿಪಾಂದುಲ್ಲೆ ಇಂದು ಮಾತ ಕಸಾಯ ಮನ್ಪರೆ ಅನ್ಕೊಂತನೆ ರಡ್ಡು ಜೋಕ್ಲೆಗ್ ಶೀತ ಅಂಚಾದ ಫಸ್ಟ್ ಬೇರ್ದಿಯೆ ಇತ್ತೆ ನೆತ್ತ ಪೊಂಗಾರದ ದಪ್ಪು ಬಾಲೆದ ತರೆಕ್ ಪೂಜೆ ಒಂದುಲ್ಲೆ ಸರಿ ವಿಡಿಯೋ ಬತ್ತೀಜಿ ಬಾಲೆ ಫಸ್ಟ್ ದಾಯನ ಬೊಕ್ಕದ ಅಂಚಾದ ಸೊ ಎಜೆಸ್ಟ್ ಅಂತದೆ ಬುಪ್ಪುನೆಲ್ಲ ಇಚ್ಚಾದ ಬೊಕ್ಕ ಈ ಪಂಡಲಾಪ್ನು ಚಿನ್ನ ಬುಡ್ನಲಾಪ್ನು ಜಾಸ್ತಿ ಪಾಡ್ದದಲ್ಲಿ ಉಷ್ಣಲಾಪ್ನು ಜೋಕ್ಲೆಗ್ ಕನ್ನಡ ಕುರ್ಕು ಜಪ್ಪುನು ಯಾನು ಬಾಲೆಗ್ ಬಚ್ಚಿರೆಲ ತುಳಸಿಲ ಐನು ಸಿಕ್ಕೆ ಬರ್ಪಾದ ನೀಟೆ ಕಡು ಬೇಯ್ಪಾಯತ್ತ ಐತ ಕೈತ ನೀರನ್ನು ಉಂಟುದು ಐಕೆ ಚೀಯನೆ ಪಾಡ್ನೆ ಪಾಡ್ದು ಬಾಲೆ ರಡ್ಡು ಜೋಕ್ಲೆಗ್ ಕೊರ್ನೆ ಕಪ್ಪು ತುಳಸಿಲ ಒಲ್ದು ತುಳಸಿಲ ಬಚ್ಚಿರೆ ಬೊಕ ಸಂಬರಲ್ಲಿಲ ಆಪುಂಡು ಉಪ್ಪು ಪಾರ್ದು ಅವಳು ಮನ್ಸದ ನಾನು ವೀಡಿಯೋ ಶೂಟ್ ಮನ್ಸಿದ್ದು ಪರ್ಪಾವೊಂದುಲ್ಲೆ ಹೊರಕ್ಕಾಪುನು ಅಂಡ ಹೊರಟ್ಟೆ ಕಮ್ಮಿ ಆಗುದು 3 ಸಲ ಕೊರೋಡು ಅಂಚ ಸಂಕ್ರಾಂತಿ ದಾನಿ ಬುಧವಾರ ಸಂಕ್ರಾಂತಿ ಆಣಿ ಅಜ್ಜಗ ಗಿಳಿತ್ತಿನಿಲ್ಲಡು ಅಂಚಾದು ಉಪ್ಪನ ಫ್ರೆಂಡನ ಹಾಗೆ ಇಲ್ಲದ ಪಾಡ್ನು ಸೊ ಜೋಕುಲು ಮಾತ ಬತ್ತಿತ್ತೇರು ಮಾತ ಜೋಕುಲು ಎತ್ತಿತ್ತ ಸೊ ಜೋಕು ಬಲಿಪುನೆಟುಲ್ಲ ಮತ್ತೆ ಐತ ವಿಡಿಯೋ ಪಾಡ್ದೆ ಪ್ರಾರ್ಥನೆ ಅಂತೀನಿ ಅತ್ತು ಕತ್ತಲೆ ಅದು ತೋಚಿ ಚೂರು ಓಕೆ என்ன பட்டது ಅಜ್ಜೇರಿ ಏತಲ ಕಾತೊಂದು ಬೈದೇರು ರಕ್ಷಣೆ ಮಂತೊಂದುಲ್ಲೆರ್ ಆಂಡ ಆರ್ನ ಆರೋಗ್ಯ ಆರು ಜಿಂಜ ಅದಗೆಟ್ಟುದು ಕಷ್ಟೋಡುಪ್ಪುನ ಪೊತ್ತುಡು ಅಜ್ಜ ಯಾನ್ ಲಕ್ಕುದು ಉಂತಿ ಅಂದ ನಿಕ್ ಕೊಂಚ ಅಗೆಲು ಕೊರ್ಬೆ ಅಂದ ಅನ್ನಿನ ತೊಂಡೇರು ಅಪ್ಪ ಇನಿ ಆ ದಿನ ಓದಗದು ಬತ್ತಿಲು ಅಂಚೆ ಇನಿ ಅಗೆಲು ಬಲಸದಲ್ಲಿ ಅಪ್ಪ ಅಜ್ಜಡ ನಮನ ಅಟುನೆಂಜಿನ ಬಂಡ ಆರು ಈತತ್ತು ಆರು ದುಂಬೆಂಚ ಉಸಾರಡು ಪೊರ್ಲುಡು ಬೈಕು ಮಾತ ಬಿಡೋದು ಬತ್ತೇರ ಅವೇ ರೀತಿ ಆರು ಬತ್ತೇರ್ನಾಂಡ ನಾನೊಂಜಿ ವರ್ಷದೊಳಗೆ ಪಿರೊಂಜಿ ಅಗೆಲು ಮುಂದೇ ಜಾಂಡು ಕೊರುವ ಅಂಚ ಇನಿತ್ತೆ ಮಂತ್ರೇಟ್ ನಮ್ಮ ಬಲಸನೆಟ್ ಅವು ಮಂತ್ರ ಅಡಿಗೆ ಆಡು ಏತೋ ವಿಧಿ ಆಯ್ತಾ ವಿಧಿ ವಿಧಾನಗಳು ಏತೋ ಹೆಚ್ಚು ಕಮ್ಮಿ ಇತ್ತು ಅಪ್ಪ ಅಯ್ನ ಅಜ್ಜೆ ಪೊರ್ಲೂಡೈನ ಬುಡು ಬರ್ತದೆ
ಇನಿ ಮಂತನಂಚಿನ ಈ ಅಗೆಲನ್ನು ಬಳಸನಂಚಿನ ರೀತಿ ವಿಧಾನೋಡು ದಾಲ ಹೆಚ್ಚಿಗೆ ಮಿತ್ತಿನ ಐನು ಅಜ್ಜೆ ಐನು ಕಾತೊಂದು ಇನಿ ಬಳಸಿನ ಪೊರ್ಲೂಡು ಸ್ವೀಕಾರ ಮಂತದು ಮಾತ ಇಷ್ಟ ಇದೆ ಮತ್ತು ಸೇರ್ನಕ್ಲಿಲ್ಲ ಮಾತರಿಲ್ಲ ಅಜ್ಜೆ ಬೆರಿಸಾಯ ಒಪ್ಪೋಡು ಅವೇ ಪಿರೋರ ಪಂಪಣೆಂಜಿನ ಉಂಡ ಬೇರೆ ಆರೋಗ್ಯನೂ ಅಜ್ಜೆ ನಾನಾ ಯಾರು ನೆಡ್ಡೆ ಉಸಾರು ಮಂತಲ ಅಜ್ಜ ಈ ಅಲ್ಲ ಬಾಬಾ ಬಾಬಾ ಓ ಬಾಬಾ ಕೊನಲ್ಲ ಓಕೆ ನಾನು ವೀಡಿ ಕಟ್ಟಣ ಕ್ಲಿಪ್ಪಿಂಗ್ ಶೇರ್ ಮಾಡ್ತೇನೆ ಬಾಲೆ ಬುಟ್ಟು ಚಾಲು ಸೊ ಜಿತ್ತು ಪುನರಟ್ಟು ವೀಡಿ ಕಟ್ಟಣೆ ಓಕೆ ಇಂಥ ವೀಡಿಯೋ ಇಷ್ಟ ಒಂದು ಲೈಕ್ ಮನ್ಪಲೆ ಅಂಚನೆ ಶೇರ್ ಮನ್ಪಲೆ ಸಬ್ಸ್ಕ್ರೈಬ್ ಮನ್ಪಲೆ ಓಕೆ ನಾನೊಂದು ವೀಡಿಯೋ ಗೊತ್ತಿಕ್ವೆ ಆಡ ಮುಟ್ಟ ಬಾಯ್.